ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರಿ ಹುಷಾರಿಲ್ಲರಿಂದಿನ್ವೆ ಇನ್ನಿತಲ್ಲ ಹೊಗಡ್ದಾದು ಗೊತ್ತುಂಡಿ ನಮ್ಮ ಬಾರದ ಕಾಯಿ ಇನ್ನದೆ ಕಾಯಿ ಆಯ್ತಾ ನಮ್ಮ ಒಂಜಿ ಗಸಿ ಮಲ್ಪುಗ ನೇರು ದುಂಗುದಲ ಹೊಗಡಿಯಾನು ಸುಕ್ಕ ಮಲ್ತದಿತ್ತೆ ಅಣ್ಣನಿಗಳಿಗೆ ಅವು ತೆಗ್ದು ಗೊತ್ತುಜ್ಜಿ ಅವ್ರ ಪೋತು ಇಲ್ಲೇ ನನರ ಬರ್ತು ನನರೇನು ಸ್ಪೆಷಲ್ ಅದು ಒಂಜಿ ಶುಕ್ಕ ಮಲ್ಪುವೆ ಒಯ್ತಾ ಕಾಯ್ದ ಪರ್ಂದದ ಕಾಯಿ ಬಾಳೆಕಾಯಿ ಓಕೆ ಬನಾನಾ ಪೊಯ್ ಸ್ಟಾರ್ಟ್ ಮಲ್ಪುಗ ಇನ್ನು ನಮ್ಮ ಒಂದು ಕಾಯಿ ಗೊತ್ತುಂಡತೆ ಬನಾನಾ ಕಾಯಿ ಬಾರದ ಕಾಯಿ ನೆಟ್ಟು ಯಾನು ಇನಿ ಗಸಿ ಮಲ್ಪೊಡುಂದುಲ್ಲ ಆಲ್ರೆಡಿ ನೆತ್ತ ಸುಕ್ಕ ಯಾನು ಪಾರ್ದೆ ನೆಡ್ ದುಂಬುದ ಲಾಗ್ಡು ಅಂಡ ನಿಕ್ಲೆಗೆ ತಿಕ್ಕು ತಿಂಡೆಜ್ಜೆ ಗೊತ್ತು ಜಂಗೆ ನನಾರ ತೂಕ ನಿಕ್ಲೆಗೆ ಗೊತ್ತಾಯ್ಜಿಡ ನನಾರ ಸುಕ್ಕ ಮಲ್ಪುಗ ಬಾರಿ ಶೋಕಾಪುಂಡು ಇನಿ ಯಾನು ತೊಗರಿ ಬೆಲೆಯನ್ನು ಸೋಕ್ಡು ನೆನೆಯರೆ ಪಾರ್ದೆ ತುಲೆ ನೆನೆಪದಿನ ತೊಗರಿ ಬೇಳೆ ಒಂದುಲ್ಲ ಒಂದು ಕಾಯಿಲ ಒಟ್ಟಿಗೆ ಬೇಯರೆ ದೀದು ಒಂಜಿ ಸೆಕೆ ಪನ್ನಾಗ ನಿಂದು ಕಾಯಿ ಬೇಯ್ಪುನು ಐತೊಟ್ಟು ಗುಂದುಲ್ಲ ತೊಗರಿ ಬೇಳೆಲ್ಲ ಬೇಯ್ಪುನು ಏಕೊಂತ ಟೊಮೆಟೊ ನೀರುಳ್ಳಿ ಪೂರ ಪಾರ್ದು ಬೇಯರೆ ದೀಕ ಬೇರೆ ದೀದಿ ಆ ನಿತ್ತ ಕಡೆಯಿನ ಅರೆಪುನೆಗೆ ಮಿಕ್ಸ್ ಮಲ್ತದ್ದು ಕೊದ್ದೆವನು ಆತೆ ಒಂದು ಪರ್ದದ ಕಾಯ್ದ ಗಸಿ ಸೂಪರ್.
ಉಪ್ಪು, ಸಾಲ್ಟ್, ഇത്തെ പെയ്തുണ്ട് കരപ്പ് പാടുക. ಒಗ್ಗರಣೆಗೆ ಅನ್ಮೂಲು ನಂದಿನಿ ತುಪ್ಪ ಯೂಸ್ ಮಾಡ್ತಂದಿಲ್ಲ. 1 ಟೇಬಲ್ ಸ್ಪೂನು ಕೊಕೊನಟ್ ಆಯಿಲ್,